ವ್ಲಾಗ್ಸ್ ಇನಿ ಇದಾದ ಗೊತ್ತು ಏಪಲ್ ಎಂಕ್ಲು ಕಾಂಡೆನೆ ಬಿದ್ದಾಡೋಯ್ತು ತಿರ್ಗೇರೆ ಪುರ ಇನಿ ಒಂದು ಬರ್ಸ ಉಂಡು ಪಂಡದ ಇವೆಲ್ಲ ಬಂಡೆ ಕಾಂಡಲತ್ತದು ಮಮ್ಮಿ ಒಂದು ಬರ್ಸ ಪುರ ಉಂಡು ರೆಡ್ ಅಲರ್ಟ್ ಪಾಡ್ದಿರು ಗೊಡ್ಚಿ ಪೋಪಿನ ಬಣ್ಣದು ಅಂಚ ಬಕ್ಕ ಎಂಕುಲು ಮಟ್ಟಂದ ಕಜಿಕ್ ಬಂತು ಕುತ್ತ ಉಲ್ಯ ಗೊತ್ತಾಂಡೆ ಬಕ್ಕ ಬಯ್ಯ ಅನ್ನಗೊಂಡದೆ ಅನ್ ಮೇರಡ ಬಂಡೆ ಅನ್ನ ದೇ ಒಂಚೂರು ಪಿದೆ ಪೊಯ್ಯಿ ದೇಗಂದು ಪನ್ನಗ ಡ್ಯಾನ್ಸ್ ಪುರ ಉಂಡದು ಇಲ್ಲಡೆ ಕುಲು ಆಲ್ರೆಡಿ ಕುಲು ಒಂದು ಒಂದೇ ಈ ಟಿ ವಿದ ಎದುರು ಉಂತೊಂದು ಮನ್ಪೈತೆ ಡ್ಯಾನ್ಸ್ ಒಂಚೂರು ಪಿದೆ ಪೊಯ್ಯಿ ಒಂಚೂರು ಲೊಕೇಶನ್ ಆಂಡಲ ಪೊರ್ಲು ಬರ್ಪುಂಡು ಬಣ್ಣದು ಅಂಚ ಬಕ್ಕ ಬಂಡೇರು ಮೇರೆ ಯಜಮಾನ್ರು ಪೊಯ್ಯಿ ಅದು ಬಂಡೇರು ಇತ್ತೆ ಲಾಂಗ್ದು ಪೋಯರ ಆಪುಜಿ ದ್ಯಾಗಂದು ಪನ್ನಗ ಲೇಟ್ ಆತನು ಆಲ್ರೆಡಿ ಗೊತ್ತಾಂಡೆ ಒಂಜಿ ಆಜೆ ಒಂದು ಬೈದಿನ ಅಂಚ ಮೇರೆ ದಾದ ಮನ್ಪರಿ ಯಜಮಾನ್ರೆ ಹೇಗೆ ದಾದಾಂಡ್ರಿ ಪೂರಲ ಮಿಕ್ಸ್ ಆಪುಂಡು ದ್ಯಾಗಂತ ಬನ್ನಗ ಅಂದು ಯಾನ ಕಾರ್ ಡ್ರೈವಿಂಗ್ ಕಲ್ತದ್ದು ಜನ ದುಮ್ಮ ಕಲ್ತದಿತ್ತೇನ ಎಲ್ಲ ಐಸಿದ ಸ್ಟಾರ್ಟಿಂಗ್ ಬನ್ನಗ ಒಂಜಿ ಬೇತೆ ಒಂಜಿ ಕಂಪೆನಿಗೆ ಪಂಡದು ಅವು ಆ ಒಂಜಿ ಕಂಪೆನಿದಕ್ಕಲು ಪಂಡಿರಿ ಎಂಕ್ಲ ಕಾರ್ ಬಕ್ಕ ಪತ್ತೊಂದು ಪೋಲಿರೆಗ್ ಕಾರ್ ಡ್ರೈವಿಂಗ್ ಕಲ್ಪುಲಿಂದ ಅಂಚ ನಾಲ್ ಕಾರ್ ಡ್ರೈವಿಂಗ್ ಕ್ಲಾಸ್ ಕಲ್ತದಿತ್ತೇನು ಬಕ್ಕ ಗುಡಿಯನು ಬಕ್ಕ ಅವು ಪಣ್ಣ ಎಲ್ ಐ ಸಿ ಸೇರ್ನೆಡು ದುಂಬು ಎಲ್ ಐ ಸಿ ಏಜೆನ್ಸಿ ಸೇರ್ನೆಡು ದುಂಬು ಪಣ್ಣ ಅವಲ ಒಂಜಿ ಮಲ್ಲ ಸ್ಟೋರಿ ಉಂಡು ಎಲ್ ಐ ಸಿ ಏಜೆಂಟ್ ಆಪಿನ ದುಂಬು ಉಂಡತೆ ಒಂಜಿ ಬೇತೆ ಅಕ್ಕಲು ಎಲ್ ಐ ಸಿ ಏಜೆಂಟ್ ಅಕ್ಕಲು ಗೊತ್ತಾಡೆ ಆಯ್ದಾದ ಮಂತೊಂದಿತ್ತೆ ಬೇತೆಕಳ ಏಜೆನ್ಸಿ ದೆತ್ತೊಂದುಂಡತೆ ಅಕ್ಕಳ ಮನ್ಪದು ಅಕ್ಕಲು ನಮ್ಗೆ ಕಮಿಷನ್ ಕೊಪ್ಪಿನ ಗೊತ್ತಾಂಡೆ ಐಟ್ ಖಾಲಿ 5% ಬರೋ ನಿಂತೀನಿ ಬಕ್ಕ ಎಂಕುಲು ಯಾನ್ ಬಕ್ಕ ಕೂಡ ಒಂಜಿ ಕ್ರಿಶ್ಚಿಯನ್ ವರ್ತಿ ಇತ್ತಲ್ಲ ಎನ್ನ ಕೊಲೀಗ್ ಆನ್ಲ ಎಂಕುಲು ಬಕ್ಕ ಬೇತೆ ಒಂಜಿ ಕಡೆಗೆ ಎಲ್ ಐ ಸಿ ಆಫೀಸ್ ಬೋದು ಎನ್ಕ್ವೈರಿ ಮನ್ಪರೆ ಪೋಯನೆತ್ತ ಏಜೆನ್ಸಿದ ಬಗ್ಗೆ ಕೇನರ ಅದನ್ನ ಅಕ್ಕಲು ಬಂಡೆ ನಿಕ್ಲು ಕಲ್ದಾರತ ಐ ಎ ಡಿ ಎಕ್ಸಾಮ್ ಕಟ್ಟದ ಐ ಎ ಡಿ ಎಕ್ಸಾಮ್ ಉಪ್ಪುಂಡು ಐಟ್ ಪಾಸ್ ಆಯ್ಬೇಕ ನಿಕ್ಲಿಗೆ ಏಜೆನ್ಸಿ ನಮಕೊಂಜಿ ಅವ್ನು ಬರ್ಪುಂಡು ಒಂಜಿ ಏಜೆನ್ಸಿ ಅಪ್ಲಿಕೇಶನ್ ತಿಕ್ಕೊಂಡು ನಿಕ್ಲಿಗೆ ನಿಕ್ಲಾನೆ ಒಂಜಿ ಕೋಡ್ ಬರ್ಪುಂಡು ಐದಕ್ಕ ನಿಕ್ಲಿಗೆ ಆರಾಮ್ಸೆ ಒಂದು ಬೆನ್ನೋಲಿಂದ ಪಂಡಿರು 25% ಕಮಿಷನ್ ಉಪ್ಪುಂಡು ಬಕ್ಕ 10% ಎಂಕ್ಲಿಗೆ ವರ್ಷ ಅನಾಗ ಇಯರ್ಲಿ ಅನಾಗ ಅವು ಒಟ್ಟಿಗೆ ಬೋನಸ್ ಅದು ಬರ್ಪಿನ ಬಣ್ಣದು ಎಂಗ್ಲೆಗ್ಲ ಖುಷಿ ಉಂಡು ಅಂಚೆ ಯಾನು ಬಕ್ಕೊಂಡತೆ ಎಂಕ್ ಬಂದಿತ್ತೈತೆ ಕಾರ್ ಕಲ್ಪುಲೆ ಬಕ್ಕ ಕಾರಡೆ ಪೋದು ಪೂರ ಫೀಲ್ಡ್ ಪೂರ ಪೋದು ಪಾಲಿಸ್ ಕಲೆಕ್ಟ್ ಮಾಡ್ಕೊಲಿಂದು ಬಕ್ಕ ಆಯ್ನ ಅಂಡರ್ ಬೆನ್ಪುನ ಬುಡಿಯೆ ಡೈರೆಕ್ಟ್ ಏಜೆನ್ಸಿ ಐ ಎ ಡಿ ಎಕ್ಸಾಮ್ ಕಟ್ಟೋದು ಕುಲ್ಲುದೆ ಪಾಸ್ ಆದು ಏಜೆಂಟ್ ಅದು ಇಲ್ಲ ಗೊತ್ತಾಂಡೆ ಸೊ ನಮ್ಮನೆ ಉಂಡತೆ ಐಟ್ ಏಜೆಂಟ್ ನಕ್ಲೆ ಇಲ್ಲ ಮನ್ಪಿನ ಎಲ್ ಐ ಸಿ ಏಜೆಂಟ್ ನಕ್ಲೆ ಏರೆಗ್ಲ ಫುಲ್ಲು ಪನ್ನೊಂದಿಜ್ಜಿ ಪಾರ್ಟ್ ಟೈಮ್ ನಮ್ಮ ಜಾಬ್ ಅದೇ ಸೊ ನಮ್ಗೆ ಆರಾಮ್ಸೆ ಬೆನೊಂದು ಪುಲ್ ಎಲ್ ಐ ಸಿ ಏಜೆಂಟ್ ನಕ್ಲೆ ಗೊತ್ತಾಂಡೆ ಅವಲ ಒಂಜಿ ಅಂಚ ಅಪಾಗ ಕಲ್ದಿನ 4 ಕ್ಲಾಸ್ ಕಾರದ ಐದಕ್ಕೆ ಹೆಂಗೆ ಕಲ್ಪೋಡು ಪಂಚವಾರ್ಷಿಕ ಯೋಜನೆ ಮಸ್ತ್ ಉಂಡೆ ಅನ್ನ ಅಂಡ ಕಲ್ಪರ ನನ್ನಲ್ಲ ಟೈಮ್ ತಿಕ್ಕದಿಜ್ಜಿ ಗೊತ್ತಾಂಡೆ ಅಂಚ ಮಲ್ಲ ಮಗ್ಗೆ ಕಲ್ತದೆ ಕಾರ್ ಡ್ರೈವಿಂಗ್ ಕಲ್ತದೆ ಆಯ್ ಕಲ್ತದು ಮೇರು ಬುಡ್ಪಿನೇಜಿ ಇರ್ದಾಗಿ ಬುಡು ನಿಜ ಬಿಜ್ಜುಗು ಅವೇ ಆಯ್ ಕಲ್ತದೆ ಮಲ್ಲಾಯ ಕಲ್ತದೆ 16 ಕ್ಲಾಸ್ ಕಲ್ತದೆ ಇತ್ತು ಎಂಕಲ ಕಲ್ಪೋಡು ಬಣ್ಣದು ಯಾಪೋಡು ದಿಂಚಿ ಪನ್ನೊಂದಿಲ್ಲ ನನ್ನಲ್ಲ ಟೈಮ್ ಅವಲ ಪ್ರತಿ ಒಂಜಿಕ್ಲಗೆ ಟೈಮ್ ಕೂಡುದು ಬರುಡಿಗೆ ಗೊತ್ತಾಂಡೆ ಅಂಚ ಯಾನು ಬಕ್ಕ ಒಂಜಿ ಕ್ಲಾಸ್ದ ಏನು ಅನ್ಪೆ ನಾವು ಕಾರ್ ಗಂಪೆ ಬೋಯನ ಕೈ ವಚ್ಚುನು ಒಜೇ ಕೈ ಪತ್ತು ಬರ್ತದೆ ಆ ಅಜ್ಜರ್ಲ ಉಂಡದು ಹಿಂಗೆ ಕಾರ್ ಡ್ರೈವಿಂಗ್ ಕಲ್ಪುನ ಅಜ್ಜರ್ಲ ಬಂದ್ವಿ ಏನು ಬಂಡ ಒಂದು ಎಂಚಿನಪ್ಪ ಡ್ರೈವಿಂಗ್ ಉಂಡತಿ ಶೋಕು ಬುಡೊಂದಿತ್ತೇವೆ ಎಂಕ್ಲಿಗೆ ಎಮ್ಮೆಗರೆ ಒಂದಿತ್ತೀನಿ ಕಾರ್ ಡ್ರೈವಿಂಗ್ದ ಅದನ್ನ ರಜ್ಜೆರನ್ ನೀರು ತುಂಬು ಕಲ್ತಿದಿತ್ತಾರೆ ಕಾರ್ದ ಅಂದ ಐ ಕ್ಯಾನ್ ಬಂಡ ಇಚ್ಚಿಂದು ಅತಿ ಏತು ಶೋಕು ಬುಡ್ಪರಿ ಬಣ್ಣದು 4 ಕ್ಲಾಸ್ ಉಂಡದು ಶೋಕು ಬುಡೋದಿದೆ ಆಗ ಮೇರ್ ಮೂಲ ನಿಲ್ಲಿರದೆ ನಂಜಲೆ ಮೇರ್ ಬಂದ್ಬಿನಿ ಅವು ಈ ಬುಡ್ಪಿನತ್ತ ಆಕಲ ಒಂದು ಉಂಡದು ಎಕ್ಸಲೇಟರ್ ಬ್ರೇಕ್ದ ಅವು ಆಕಲ ಕಲ್ಪೋನಕ್ಲ ಕಾರಡು ಏನಿನ ಒಂದು ಬುಡ್ಬಿನಿ ಬಣ್ಣದು ಅಂಚ 4 ಕ್ಲಾಸ್ ಕಲ್ತಿದ್ದೇವೆ ಮೇರಂಜಿ ಬಾರಿ ಮುಕ್ಕಲ್ದ ಹೋದ ಇತ್ತೇನೆ ಎಲ್ಲ ಇತ್ತೆ ಕಲ್ಪು ಅಂದ ಹಠ ಬಾರಿ ತೂಕ ಕಾರ್ ಕಲ್ತದುನ್ನದೆ ಬಕ್ಕ ಮೇರೆಗ್ಲ ಮೇರೆ ನಿಜಿನ ಅನ್ನೋದು ಮೇರೆಗೊಂಜಿ ಏತು ದೊಗ್ಗು ಸಲಂ ಪಾಡೋಡು ಹೋಗ್ತೀನಿ ಬಲೇ ಪೊಯ್ಯಿ ಎಂದು ಅದೇ ಈರೋಜಿ ಮಲ್ಲ ಸ್ಟೈಲ್ ಅನ್ಪರದ ಅಂಚೆ ಸರಿ ಫ್ರೆಂಡ್ಸ್ ನನ್ನ ಪಿದಾಡಿಯ ತೂಕ ಒಡೆ ಪೋಪಿನಿಂದ ಗೊತ್ತುಜ್ಜಿ ಅಂತೆಂದು ಪಿದಾಡಿಯ ಒಂಜಿ ದಿಪ್ಪನ ಆಗ ಮಲ್ಲ ಇಂಟ್ರೆಸ್ಟ್ ಇಜ್ಜಿವರ ಕಲ್ಲಿಗೆ ಇಲ್ಲಡೆ ಕುಲ್ಗ ಮನೊಂದು ಇಲ್ಲಿ ಆಡ ಯಾನೊಂಜಿ ಪೋಯಿ ಬಂಡದು ಮೊಕ್ಕಲಾಂಡಲ್ಲ ಒಂಜಿ ಫ್ರೆಂಡ್ಸ್ ನಕಲು ಪಿದೆ ಪೂರ ಫ್ರೆಂಡ್ಸ್ ನಕಲು ಪೂರ ಉಲ್ಲೇರತ್ತೆ ಎಂಕೇರು ಉಲ್ಲೇರು ಮಾರೆ ಸಂಡೆ ಅನ್ನಗ ಬಾರಿ ಒಂಜಿ ಖುಷಿ ಆಪಿನಿ ದೇಪುಟ್ಟ ಜೋಕುಳ್ಳ ಕಣ್ಣಂಡ ಪೂರ ಪಾತಿರಂದು ಉಪ್ಪಲ್ಲಿದೆ ಪಿದೆ ಇಡ್ಲ ಇಲ್ಲಡಿತ್ತು ನನ್ನ ಮಕ್ಕಳು ಆ ರೂಮ್ ಉಂಡತೆ ಆಯ್ನ ರೂಮ್ ಉಡ್ಪೋದು ಕುಲ್ಲುದು ಮಂತ್ ನೋಡತೆ ಅಕುಲು ಆ ರೂಮ್ ಉಡಿ ಅಣ್ಣ ಮೆಗ್ಗೆ ನಕಲು ಈ ಜನ ಒಂಜಿ ಮ್ಯೂಸಿಕ್ ಮಾಡ್ದು ಕುಲ್ಲುನಂತೆ ಮೇರೆಗೆ ಒಂಜಿ ಪಿರಾಡು ಪಿಂಕಣ್ಣು ಬಾಂಬು ತಿನ್ನಲ್ಲ ಈ ಜನಕ್ಕೂ ಗೊತ್ತಾಬುದಿ ಐಗೆ ಒಂಜಿ ಸಂಡೆ ಜಿ ಪೋಪಿನಿ ಅಪ್ಪಲ್ಲ ಗೊತ್ತಾಂಡೆ ಕೀದೆ ಪುಲಿ ಬಲೆ ಅಂಚೆ ಚಲೋ ನಾನು ಪಿದಾಡ್ಗ ಪೊಯ್ ಆನ್ ದ ವೇ ಪೋನಾಗ ಪಾತಿರ್ಗ ಇತ್ತೆ ಬಬ್ಲು ಬನ್ಪಿನಿ
ಟ್ರೀಟ್ ಉಂಡು ಕನಪ ಕನಪ ಮುಂತು ಬಲೆ ಉಂಟು ಉಂಟು ಬಾಬು ಮುಲ್ಪ ದಾದ ದಾದ ಪೊಯ್ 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 ಹಾಗೆ ಆನಿತ್ತೆ ಆಯ್ನ ಟ್ರೀಟಿನ ಬ್ಯಾಗದಲ್ಲ ಪಾಡಿ ಆಯ್ತು ಇನ್ನೇ ಮುನ್ಪೊಂದು ಚೇಂಜಸ್ ಮಾಡ್ತದೆ ದಾದ ಗೊತ್ತಿನಿ ಆ ಸೈಡ್ ಟಿ ವಿ ದಲ್ಪ ಆ ಸೈಡ್ ಒಂಜಿ ಚೇರ್ ಇತ್ತು ಅವಿಂದ ಎತ್ತದು ಇದು ಈ ಸೈಡ್ ಪಾಡ್ದೆ ಅನ್ನ ತುಲೆ ಈ ಸೈಡ್ ಕಾರ್ನರ್ ಪಾಡ್ದೆ ಅನ್ನ ಅಪ್ಪ ಮತ್ತೆ ಮಲ್ಲ ತೋಜಿನತಿ ಇತ್ತೆ ಸೋಫಾನ ಇಂಕ್ಲೆ ಚೇಂಜ್ ಮಾಡ್ತಾರೆ ದೇಪಣ್ಣ ಒಂದಿಕ್ಕೆ ಈ ಸೋಫಾದ ಎತ್ತಗೆ 5 ವರ್ಷ ಉಂಡು ಇಂಚೆ ಚೇಂಜ್ ಮಾಡ್ತಾರೆ ಅಣ್ಣ ಹಿಂಗೆ ಡಾನ್ಸ್ ಮಾಡ್ಕೊಂಡು ಬಂದದ್ದು ನೆಟ್ ಸ್ಪೇಸ್ ಎಡ್ಡೆ ಹಾಕೊಂಡು ಅದಕ್ಕೋಸ್ಕರ ಒಂದು ಇಮ್ಮೆ ನಾ ಬಿಜ್ಜುನ ಐಡಿ ಎತ್ತೀನಿ ಮಮ್ಮಿ ಆ ಸೈಡ್ ದೆಪ್ಪುಲೆಂದು ಓಕೆ ಹೆಂಗೆ ನಮ್ಮ ಬಬ್ಲುಗ್ಲ ಎಡ್ಡೆ ಹಾಕೊಂಡು ಸ್ಪೇಸ್ ಮಿಡ್ಡು ಟೀಪ್ ಐದಿತ್ತು ಈಗಿನ ಸೈಡ್ ತಿನ್ನೋಣದು ಮಸ್ತ್ ಸ್ಪೇಸ್ ಹಾಕೊಂಡು ತುಲೆತ್ತು ಶೋಕು ಮಲ್ಲ ತೋಜುನು ಹಾಲು ಈಜಿನ ನಾವು ಕವರ್ ಆದುಲ್ಲದೆ ಹಾಲು ಇಲ್ಲಿಯೇ ತೋಜೊಂದು ಇತ್ತು ಎಂಚಾಣದು ಪಲ್ಲೆ ಕಮೆಂಟ್ ಬಾಕ್ಸಿಗೆ ತುಲೆ ಇನ್ನೊಂತೆ ಒಂತೆ ಮಲ್ಲ ತೋಜುನು ಹಾಲು ಇತ್ತೆ ಸೋಫಾ ಸೆಟ್ ಚೇಂಜ್ ಮಾಡ್ತಾರೆ ಉಂಡು ಇತ್ತೆ ಸೋಫನ್ ಬೇಕು ತೆಕ್ಕೊಡು ಆತ್ನೇಟವಂತ ಸುಧಾರಿಸಿದ ಪಣ್ಣದು ಅಂತೆ ಯಾನು ಇಕ್ಕಲ ಸಡನ್ ಒಂದು ಲಾಗಿದೆ ಹೂಲ ದೆಪ್ಪುನಾಗಲ್ಲ 1 by 1 ದೆಪ್ಪುನು ಅಂಚೆ ತೂಕ ಒಂದೊಂದು ದೀಪಾವಳಿ ದಪ್ಪಗ ಆಫರ್ ಪೂರ ಇತ್ತು ನಾಡ ಸೋಫಾ ಸೆಟ್ ದೆಪ್ಪೇನ ಆತ್ನೇಟ ಅವನ್ನೇನೆ ಸುಧಾರಿಸಿ ಅದಮ್ಮೆ ಬಿಜ್ಜು ಅದ ದೇಪಂಡ ಎಲ್ಲ ಆಕೃತಿಯನ್ನು ನೆಟ್ಟು ಕನ್ನಡ ಹಾಕೊಡು ಸೋಫಾ ದೇಪಂಡ ಇಂಕ್ಲ ಹಾಲ್ ಉಂಡದೆ ಈ ಟೈಪ್ ಉಂಡು ಇದು ಈ ಸೈಡ್ ಉಂಟು ನಾನು ಉಂಡದೆ ಇಂದ ಇಂಚ ತೋಜು ಉಂಟು ಈ ಟೈಪ್ ತೋಜು ಇಂಚ ತೋಜು ತಾನೆ ಪೋಯ್ ಅದವಲ್ಲೇ ಪೋಯ್ ಚಲೋ ಇಜ್ಜುಗೇನೊಂದು ಪಿದೆ ಬರ್ತದೆ ಪಿದೆ ಪೋಡೆನ ಈ ಪಣ್ಣದು ಆಗದಾಲ 3 ಜಿ ಬರ್ತಿನದೆ ಆಗುವೆ 5 ಗಂಟೆ ಆತನತೆ ಐಕ್ ಲೇಟ್ ಆತನ ಬಣ್ಣದು ಕಾಣೆ ಆಯ್ನೆ ಬನ್ನಿ ಬೊರ್ಚಿ ಪೋಪಿನ ಗೊಲ್ಲೊಣ್ಣು ಬಣ್ಣದು ಇದೆಲ್ಲ ಮೂಸರ ಬಬ್ಲು ಅಂಚೆ ಇತ್ತೆ ಕೂಡ ಪೋಡೆ ನಾನು ಕೇನೊಂದು ಉಳ್ಳಿ ಎಂಕುಲ್ ಪೂರ ಮೊಗಲೆಲ್ಲ ಕಜಾವ್ ನಾಟಿಗೆ ಪುನಃ ಇಂಕ್ಲೆ ಒಂಜಿ ಏರ್ಲಲ್ಲೇ ತೊಂದ್ಕೊಂಡು ಪುನಃ ಇಜ್ಜಾನ್ ಮಾರೆ ಮೊಕ್ಲೆಲ್ಲೇ ತೊಂದ್ಕೊಂಡು ಪುನಃ ಬಣ್ಣಗಲ ಮೊಕ್ಲೆದಾಲ ಒಂದು ಇಂಟ್ರೆಸ್ಟ್ ಇಜ್ಜಿ ಪಾಪ ಸೋನಾಡಲ ಕೇನುವೆ ಒಂಜಿ ಮೇಂಜಿ ಉಂದೆ ತಲಕನೆ ಮನ್ಪುನ್ನ ಅಲ್ಲ ಬಗದಾಲ ಬಣ್ಣೋಡದ ಮುಖನ ಈತ್ ಮಲ್ಲ ಒಂದು ಫುಲ್ಲು ಐಟಿ ಬ್ಯಾನ್ ಕಾವಲಿಂಗ್ಲ ಬಬ್ಲು ತಿರ್ಗುರು ಅಣ್ಣಾಂಡು ಬಬ್ಲುನ ಪೂರ ತಿಂಡ ಪೂರ ಪಸಂದ್ ಬರ್ತೆ ಬಬ್ಲು ಗೊಟ್ಟಾಸಿ ತಿರ್ಗಿರ ಆಯ್ಗು ಕುರ್ಕುರ್ ಹೋದ ಪೂರ ತಿಂಡ ದಿಕ್ಕ ಅದೇ ಅಚ್ಚಿ ಬಾಬು ಬಬ್ಲು ಅಣ್ಣ ಪಾಪದ ಬಾಬು ಗೊತ್ತುಂಡಿ ವರ್ಷ ಗೊತ್ತು ಎಡ್ಡೆ ಅಂತೆ ತಮ್ಮ ಪಾಪ ಇಟ್ಟು ಪತ್ತದ ಬೈದಿನತ್ತೆ ಹಾಂ ಐಕಿ ತೇವೆ ಭಾರಿ ಸ್ಟೈಲ್ ಹಿಡ್ಕೊಳ್ದಿಂದ ಕುಚ್ಚಿಲಿ ಆ ಕೊರ್ನೋಣದೆ ರಬಸ್ಸೋಡು ಒಳ್ಕನ್ನ ತಿನ್ನ ತಾದಮೆ ಅಂದಿಯೇ ಇವಾಗ ರಟ್ಟು ಕೊರಿಯೇ ಯಾವತ್ತ ನಮಗೆ ಆಗೊಂದು ಕ್ಯಾಲ್ಸಿಯಮ್ದ ಬೂನ್ ಪೂರಡ ಬಚ್ಚ ಬಕ್ಕನ ಆಂಡ ಬೇಬಪ್ಪ ಅಲ್ಲಿ ನೆಪ್ಪಿನ ಎಂಕು ನೆಪ್ಪಿರಿಮೆ ಓ ಜೇಮನಿ ಎಂಕುಲು ಓಡೆ ಪೋಪಿನಿ ಆಲೋಚನೆ ಒಂದು ಇತ್ತ ಫೈನಲ್ ಎಂಕುಲು ಒಂಜಿ ಪಣಂಬೂರು ಬೀಚ್ ಬರ್ತದೆ ಪಂಡ ಎಂಕುಲು ಬಿದ್ದರ್ದಿನ ಲೇಟ್ ಆತೆ ದೂರ ಬೀಚ್ ಪೂರ ಪೋಯರ ಆಪಜಿ ಅಂಚ ಬೀಚ್ ಬತ್ತ ಮುಲ್ಪ ಪಣಂಬೂರದ ರೋಡ ಒಂದು ನೆಟ್ಟು ತುಲಿ ಅಲ್ಲ ಅಗೇಲ ರೋಡ್ ಹಾಕೊಂಡು ತೋಜು ತುಲಿಗೆ ರೋಡ್ ಅಗೇಲ ಒಂದುಂಡು ತುಲಿ ಮುಲ್ಪ ಪುರ ನಮ್ಮ ಏತು ಸಮಯ ಬಗ್ಗೆ ಇಡೆಗೆ ಬರ್ಪಿನ್ ಪಣಂಬೂರ್ಗು ಭಾರಿ ಸಮಯ ಉಂಡದೆ ರೋಡ್ ಕಂಪ್ಲೀಟ್ ఉంది ರೋಡ್ ಪೂರ ಒಂದು ಅಗೇಲ ಆಪುನ ಒಂದು ರೋಡ್ ಡೌಟ್ ಅಗೇಲ ಒಂದೊಂದು ರೋಡ್ ತುಲಿ ಜನ ತಿಜ್ಜದ ಮರಿಯಲ್ಲುಗ ತುಪ್ಪುಜಿ ಜನ ಪೋಯಿ ಪಾರ್ಕಿಂಗ್ ಸ್ವಲ್ಪ ಅಲ್ಲ ಮೇ ನಮ್ಮ ಕಂಚಿನ ಒಂಜಿ ಕನ್ನಡ ಅಲ್ಪ ಒಂಜಿ ಸೌಂಡ್ ಬಾಕ್ಸ್ ತೋಜಿನ ತಂದ ಅಂಚಿನ ಏತು 80,000 ಉಂಡ ಇನ್ನೇನು ಅಲ್ಲ ಅಂಚಿನ ಸೌಂಡ್ ಬಾಕ್ಸ್ ಅಲ್ಲ ಅಂಚಿನ ಸೌಂಡ್ ಬಾಕ್ಸ್ ಬೇಕೊಂಜಿ ಕೆಜಿಗೊಂದು ನಮಗೆ ಕೊಂತೊಲಿ ಮಾರೆ ಪಾಪ ಬಾಲೆ ಖುಷಿ ಮೇನ್ ಪಿಟ್ಟೆನು ಕೊಂತೊಲಿ ಮೆನಿತೆ ಕೆಜಿ ಆಪುಜಿ ಒಂದು ಇಮ್ಮೆ ಮಲ್ಲ ಐಜೆನ ಹೆಂಗನ ಬಾಬು ಹೆಂಗಲ್ಲ ಬಾಬು ಕೂಚಲೇವಿ ಕಾಲೇಜ್ ಎಂಕಲ್ ಮೂಜಿ ಬಾಬು ನೆನ್ನೆ ಕಂಪ ಅವೇ ಬಬ್ಬಾ ಒಂದು ನೀರು ಮಿತ್ತೆ ಬೈದು ಮಾರ್ರೆ ನೀರು ತುಳಿ ಮಿತ್ತೆ ಬೈದು ಮಾರ್ರೆ
ಬಬ್ಲು ನೂಲಾಯ ಪಾಡಿಯ ಪಾಪ ನಾಡುಂದುಲಗೆ ಬಬ್ಲು ಕೂಂಕಿ ಬಾಬಾ ಕೂಂಕಿ ಟಾಟಾ ಬಾಬಾ ಬಾಬು ಟಾಟಾ ಕೂಚಿಲೇವಿ ಮಕ್ಕಳು ಬರ್ಪುಜರಿಗೆ ಪಣ್ಣ ಆಗ ಕೇಜಿಲ ಕನ್ನದ ಜೊತೆ ಕುಲ್ಲಾಡಿ ಬಾಬಾ ಕೂಚಿಲೇವಿ ಕೂಚಿಲೆ ಆಯ್ತು ಬಾಬು ಟಾಟಾ ಬಾಯ್ ಬಾಯ್ ಶಿಯು ಬಪ್ಪವೇ ಇತ್ತೆ ಅರೆ ಸಮಯದ ಒಕ್ಕ ಎಂಕ್ಲೊಂಜಿ ಪಣಮೂರು ಬೀಚ್ ಬೇಯ್ದ ತುಲೆಗೆ ನಿಮಗೆ ಮೂಲ ಎಂಚಿನ ನಿತ್ತಿನ ಅಂದದ ನಡುಟು ನೀರಿಗೆ ಇಳಿದ ಅಪಾಯ ಅಂದ್ರೆ ಬರಬೇಕು ಈಗ ನೀರು ಮಿತ್ತೆ ಬೈತಂದ್ರೆ ನೀರು ಅಲ್ಲ ನೀರು ಮಿತ್ತೆ ಬೇಕು ಆಂಡ ಜನ ಕಮ್ಮಿ ಇರುತ್ತೆ ಹೌದಾ ಜನ ಕಮ್ಮಿ ನಿಜವಾದ ಮನೆಯಲ್ಲದ ಟೈಮ್ ಬರ್ತಾ ಬರ್ತೀವಿ ಹತ್ತು ನೆಟ್ಟಿ ಏಸಲ ಬೇಲಿ ಮಾಡಿರತ್ತಾ ಬಲ್ಲು ಹೌದಾನೆ ಬಾರ್ದಿದ್ದೀರಿ ಈ ಸಲ ಯಾನುಂಡದೆ ದೂರ ಪೋದು ಓಲಾಡಲೊಂಜಿ ಡ್ಯಾನ್ಸ್ ಮಾಡ್ಕೊಂಡು ತಿಂದಿನಿ ಬಕ್ಕ ಎಂಕ್ಲೆಲ್ಲದ ಕೈತಲೊಂಜಿ ಪಾರ್ಕ್ ಉಂಡು ಸಸ್ತ ಪಾರ್ಕ್ ಐತೆ ಎದುಡೆಂದು ಡ್ಯಾನ್ಸ್ ಮಾಡ್ತೀನಿ ಒಂಜಿ ಮೇಟ್ ಮಾರ ಮ್ಯೂಸಿಕ್ ಕೇನು ಜವೆ ದಾಗಂದು ಪನ್ನಗ ಐಫೋನ್ದ ನೆತ್ತ ಉಂಡದು ಮ್ಯೂಸಿಕ್ ಏನು ಎನ್ನ ಕುಡಂಜಿ ಸ್ಯಾಮ್ಸಂಗ್ ಎಲ್ಲಿಯ ಮೊಬೈಲ್ ಉಂಟು ಐಟಾಣಲೊಂಜಿ ಮಲ್ಲ ಮೈಕಲಗ ಏನು ಈ ಮೊಬೈಲ್ ಕೇನು ನೇಜಿ ಒಂಜಿ ಮೇಟ್ ಮ್ಯೂಸಿಕ್ ಏನಜ್ಜಿ ಒಂಜಿ ಮೇಟ್ ನಡು ಗಾಡಿ ಹೋಗಿನಿ ಅದನ್ನ ಸೋನು ರೆಕಾರ್ಡ್ ಮಾಡ್ತಿದ್ದೀನಿ ನಡು ಗಾಡಿ ಹೋಗಿನಿ ಗಾಡಿ ಹೋನಾಗ ಅಡೇನೆ ಉಂಟವನು ಬೊಕ್ಕ ಇಂಬೆ ಒಂಜಿ ಮೂಜಿ ರೀತಿ ಕಾತನ ಅದು ಯಾವಿ ಮಮ್ಮಿ ಉಂಟಲ್ಲೆಂದು ಐಗೆ ಬಾಯಿಗೆ ಬತ್ತಿನ ಸ್ಟೆಪ್ಸ್ ಮಾಡ್ತದೆ ನಾನು ನಿನ್ನೆ ಮಾತ್ರ ಪದ್ಯ ಮಾತ್ರ ಭಾರಿ ಶೋಕುಡು ನಿನ್ನಿಂದ ಇರೋಣ ಜನ ಲೇಡೀಸ್ ಸ್ಮೈಲ್ ಕೊರೋದಿಲ್ಲ ಅಂಚ ನಿನ್ನಿಂದಲೇ ಓದಿ ಭಾರಿ ಶೋಕಿತ್ತನು ಪದ್ಯ ಮಾತ್ರ ಅಂಚೊಂಜಿ ಬ್ಯಾಗ್ ಬತ್ತಿಲಕ ಮಂತೇನು ಅಲ್ಲೇಜಿ ನಿಕುಲೊಂಜಿ ಅನ್ನೊಂಜಿ ಫ್ಯಾಮಿಲಿ ಮೆಂಬರ್ಲ ಕಾತದೆ ಆ ಥರದೇ ಅಜ್ಜ ನಿಕುಲು ಸುಧಾರಿಸಾರೆ ಎಂಚ ಸ್ಟೆಪ್ ಅಂತನಲ್ಲ ಮಲ್ಲೇಜಿ ಎಂಕೊಂಜಿ ಪೆಚ್ಚಿ ಕಟ್ಟದ ಡ್ಯಾನ್ಸ್ ಬಂದ್ಬಾರು ಬೋಡಿತ್ತನು ಮಂತೇನು ಖುಷಿಯಾನು ಅದಮೇ ಈ ಅದು ಅಮ್ಮಸರ ಕುಟ್ಟಾಯಿನಿ ಬೇಗ ಅನ್ಪುಲೆ ಡ್ಯಾನ್ಸ್ ಪಂಡದು ಎಂಕೊಂಜಿ ಮೇಟ್ ಆ ಪದ್ಯ ಎಂಜಿನ ಎಂದಕ್ಕೆ ಏನೊಂದು ಹೆಚ್ಚಾನು ಬೇ ನನ್ನೊಂಜಿ ಹೆಡ್ಫೋನ್ ದೇತು ನೋಡು ಒಂಜಿ ಇಮ್ಮ್ಯಾಗ್ ದಯಪಣ್ಣ ಏಪ ಮುಗಿಡಿ ನಿಮ್ಮ್ಯಾಗ್ಲ ಗೊತ್ತೋಡ ಅದಮೇ ಅಂಚೆನೆ ಬಕ್ಕ ಬಬ್ಲು ಅಂಚೆನೆ ಬಬ್ಲು ಬಕ್ಕ ಮೇರ್ ಕಾರಡೆ ಕುಲ್ಲಿಯರು ಈ ಸಲ ಇಂಕ್ಲೆ ನೆಟೆನೆ ದೀಯರ ತಿಕ್ಕದನು ಮುಲ್ಪನೆ ಕೈತ್ತಲೆ ಎಂದೆ ಇಜಿ ನಾನು ಪೋಯಿನ ಸಲ ಪೂರ ನಮ್ಮ ಕಂಚಿಡಕ ಮಸ್ತ್ ದೂರಡು ಕಾರಡು ಉಂತದು ಬಕ್ಕ ನಡತೊಂದು ಬರಡು ಇನಿ ಮೂಲೆ ಉಂಡು ಅಂಚ ಮಾತ್ರ ಎಡ್ಡೆತನು ಪಣಮೂರು ಬೀಚ್ ಎಡ್ಡೆ ಉಂಡು ಫೆಸಿಲಿಟಿ ಈ ಸಲದ ಅದಕ್ಕೆ ಈ ಸಲದ ಫೆಸಿಲಿಟಿ ಎಡ್ಡೆ ಉಂಡದು ಮೂಲೆ ಎಲ್ಲೇರು ಎಂಗ್ಲ ಪಿರವಡೆ ಎಲ್ಲೇರು ಕಾರಡು ಪಾಪ ಏನು ಬಬ್ಲು ಕೇಜಿಲ ಕನ್ನದಿಜ್ಜಿ ನನಗೆ ಕ್ಲೋಸಿಂಗ್ ಟೈಮ್ ಆ ಬೀಚ್ದ ನೀರುಂಡತಿ ಆ ಪಾಂಡ್ಗೆ ಒಂದು ಹಾಕೊಂತಿಲ್ಲ ಅಲ್ಪ ಒಂಜಿ ನಡು ಬೋರೊಂದು ಅಂಚ ಕನೆಕ್ಟ್ ಮಾಡ್ಬೋದ ಮತ್ತೆ ಈ ಬೀಚ್ ಇದು ನೀರು ತುಲೆಗೆ ಮಿತ್ತು ಇಮೇಜಿ ಬಿಜ್ಜು ದಾದನ ಪನೊಂದಿಲ್ಲ ಬಿಜ್ಜು ದಾದ ಬಲೆ ದಾದ ಬನ್ನಿ ಕ್ಲೋಸಿಂಗ್ ಟೈಮ್ ಇಂಕುಲ್ ಬಂದ ತುಲೆ ಮಕ್ಕಳು ಸೆಕ್ಯೂರಿಟಿ ಗಾರ್ಡ್ ಮಕ್ಕಳು ಗಿಡ ತಂದಿಲ್ಲ ಕ್ಲೋಸಿಂಗ್ ಟೈಮ್ಗೆ ಮರಿಯಲ್ಲ ರಿಸ್ಕ್ ಇಲ್ಲ ಸರ್ ಮಿತ್ತಿಗೆ ಬೈತು ನೀರು ತುಲೆಗೆ ನೀರು ಮಿತ್ತೆ ಬೈತು ಮಕ್ಕಳು ಗಿಡ ತೋರಿಸಲಿಲ್ಲ ನಾವು ಬ್ಯಾಗ್ வீடியோ நாய்க்கு பல்லு ಅಂಚೆ ಏಕೆ ನೀರು ಹೋದು ನಮಗೆ ಸೀದಾ ಬಂಜಿ ಜಂಪಿಂಗ್ ಅವಲೇ ಬೈತು ಭಾರಿ ಡೇಂಜರ್ ಇದ್ದಿನಲ್ಲ ಇದೆ ನೀರು ಕೊಟ್ಟು ಬರ್ತಾಯಿತ್ತು ಮನೆ ಹಾಕೋದು ಗಿಡ ಹಾಕುದಿದೆ ಮುಂಚೆ ಹಾಕುದು ಈ ಕಜವಕ್ಕೂ ನಾ ಗೊತ್ತಾಗ್ತದೆ ನೀರಿಡೆ ಬರ್ತದ ಕೊಡ್ತೀನಿ ಇಡೀ ಮುಟ್ಟ ಬತ್ತದ ರಾತ್ರಿ ಬರ್ತದೆ
ಆದ ಅವಸ್ಥೆ ಮಾರೆ ಅವೇ ಕಜವು ಈತ ಉನ್ನೆಟ್ಟು ಉಂಡು ಯಾನ ತುಪ್ಪಿನ ಉಂಟಾದ ಅಂದು ಪೂರ ಸೆರೆ ಕಂತದುಂಡದೆ ಇಲ್ಲೇ ನೆಟೆ ಪಾಡ್ದು ತುಲೆ ಫುಲ್ಲು ಕಜ ಪೂರ ಬಕ್ಕ ತಿಂದಿನ ಪೂರ ನೆಟೆ ಪಾಡ್ದೆ ಇದು ಕ್ಲೀನ್ ಇತ್ತಿರ್ದು ನಮಕ್ ಮೊಕ್ಕಲು ಗಿಡಪ್ಪನಾಗ ಕಿರಿಕಿರಿ ಹಾಕೊಂಡು ಗರ್ವಲ್ಲ ಬರ್ಕೊಂಡು ಆಣ ನಿಜವಾದ ಪಾಪ ನಮ್ಮ ಸೇಫ್ಟಿಗೆ ಹಾಕಲು ಭಂಗ ಬರ್ತೀನಿ ಪಾಪ ಅದಮ್ಮೆ ಆ ಸೈಡು ಅದು ಹಾಕಲು ಗಿಡಪ್ಪನಾಗ ನಮಕ್ ಗರ್ವ ಬರ್ಪುಂಡು ಆಂಡ ಅವು ನಮ್ಮ ಸೇಫ್ಟಿಗೆ ಪಾಪ ಹಾಕಲು ಅನ್ಪುಂಡು ಕೆಲದಕ್ಕಲು ಇದು ಏತೋ ಕಡೆ ಬೀಚ್ ಪೂರ ಜೀವ ಪೋಪುಣತೆ ಅವು ಪನ್ನಕ್ಕೆ ಏನಂದೆ ಪಿಟಕಮಿಲಕ ಪೋಪಿರತ್ತೆ ತೂಲೆಗೆ ಮಿತ್ತೆ ವೈಬಿನಿಯೇ ನೀರು ಯಾ ಎಂಕೊರ ಬೆಚ್ಚಣ ಫೋನಾಗ ಆ ಸೈಡ್ ಉಂದುಂಡದೆ ಕೆದ್ದುತ ನೀರ್ಲ ಒಂದುಲ ಬೀಚದ ನೀರ್ಲ ಒಟ್ಟಿಗೆ ಆತನು ಯಾನು ಆ ಉಣ್ಣಂತುನಾಗ ದಾಯಕ ಅಂಚದಾಯಕ ಪನ್ಪ ಅಂದು ನಮಗೆ ಮೇಲಿಂದ ಅಪ್ಪಣೆ ಆಗಿದೆ ಬಂದು ಪುಯ್ ಪುಯ್ ಹಂಚಿ ಪುಯ್ ಹಸಿ ನಿಕ್ಕು ಕೊಡಮ್ಮೆ ಯಾನಲ್ಲಿ ಟೇಸ್ಟ್ ಮಾಡಿಕೊಡ ಮತ್ತೆ ಎಂಕಲ ಎಡ್ಡೆ ಎಂಕಲ ಮಾತ್ರ ಇಷ್ಟ ಇಂಪ್ರೂವ್ ಉಂಡದೆ ಫುಲ್ ಅಪ್ಗ್ರೇಡ್ ಆಗ್ತದೆ ಪಲಂಗೂರು ಬೀಚ್ ಕಿತ್ತು ರೀತಿನ ಪೂರ ಮಿಕ್ಸ್ ಆಗ್ತದೆ ಅದಮ್ಮೆ ಫುಲ್ ಚೇಂಜ್ ಆಯ್ತು ಮುಲ್ಪ ಪೂರ ಇರ್ತದೆ ನೆಟ್ಟೆ ಇರ್ತದೆ ಕಿತ್ತು ರೀತಿನ ಪೂರ ಮಿಕ್ಸ್ಡ್ ಆಗ್ತದೆ ಅದ ಫುಲ್ ಚೇಂಜ್ ಆಗ್ತದೆ ನಮ್ಮ ಆ ಲೆಕ್ಕ ನಮ್ಮ ಬರಂದ ಏತು ಇನ್ನು 6 ತಿಂಗಳು ಅನ್ನ ಎಂಕ 2 ತಿಂಗಳು கொஞ்சம் மாதம் 9 ತಿಂಗಳು 9 ತಿಂಗಳು ಬರಂದ 9 ತಿಂಗಳು ಏತು ಚೇಂಜಸ್ ಆಗ್ತದೆ ಪುಲಿಗೆ ನೀರು ಪುಲಿಗೆ ಏತು ತುರ್ಬೈದು ಮಸ್ತ್ ಚೇಂಜಸ್ ಆಗ್ತದೆ ಅದ ಏರೇನಾಣಲ್ಲ ಇಮ್ಮೇನು ಸೋನು ನತ್ತಪ್ಪ ಕ್ಯಾಮೆರಾಮ್ಯಾನ್ ಇಮ್ಮೆ ಎಂಜಿ ಅಮಸರ ಕೊಟ್ಟುದು ಯಾನು ಎಂಜಿನ ಒಂದಿಂದ ಎಂಕೆ ಯಾನು ಒಂಜಿ ಮೇಟ್ ಕೆಪ್ಪಿಲಗನೆ ಕೆಪ್ಪಿಲಗನೆ ಆತ ನುಂತಲೆ ವೆಯ್ಟ್ ಇಮ್ಮೆ ಒಂಜಿ ಗೋಲ ದೇತೊಂಡೆ ಗೋಲ ಮತ್ತೆ ನಿನ್ನ ಒಂಜಿ ಗೋಲ ಅಂತಿಂದ ಅಲ್ತಿರ್ದಿದೆ ಮುಖ ಇದ್ದೀನಿ ಅಪ್ಪ ನಮ್ಮ ಹೋಗ್ತು ನಲ್ಕುಂಡಿ ಬೊಡ್ಚಿ ಬೊಡ್ಚಿ ಬಂತು ಈತ ಚೇಂಜಸ್ ಆಗ್ತದೆ ಇನ್ನು ರೈಲ್ವೆ ನಿಲ್ದಾಣ ಕಾಕೊಂಡೆ ಇನ್ನು ಕೂಡ ತುಂಬ ಇಷ್ಟದ ಇಂಕೂ ಬೇಕು ಮಿಸ್ಟರ್ ಉಂಟು ಮಿಸ್ಟರ್ ಮೂಲು ಇದಕ್ಕ ಪಾನಿಪುರಿದ ಮೂಲು ಪಾಲಿಗಾಲ ಉಂಟು ನೆಟ್ಟ ಪೂರ ಸ್ಟಾಲ್ ಉಂಟು ಪೂರ ಫೋಟೋ ಹಾಕಿನ ಪೂರ ಮಸ್ತ್ ಚೇಂಜಸ್ ನಮ್ಮ ಬೀಚ್ದ ಇದು ಮೂರು ಪೂರ ಮಸ್ತ್ ಸ್ಟಾಲ್ ಉಂಟು ನನ್ನ ಪೂರ ಆವಡಿತೀನಿ ಮಸ್ತ್ ಸ್ಟಾಲ್ ಉಂಟು ಇನ್ನು ಪೂರ ಆಲ್ರೆಡಿ ಹಾಕನ ಅಂದದ ಕಾಸ್ತೋರ್ದು ಪೂರ ತುಲ ಕುದರ್ ಪೂರ ಉಂಡುದಿಲ್ಲ ಶಿವಮ್ಮ ಟೀ ಸ್ಟಾಲ್ ನನ್ನ ನಾಯಕಣ್ಣ ಅಂದದ ಮಸ್ತ್ ಉಂಡುದಿಲ್ಲ ಇಲ್ಲಿ ಮಸ್ತ್ ಶಾಪ್ ಉಂಡು ತುಲಿ ದುಮ್ಮು ಪೂರ ಅಂಚಿಡು ಬೀಚಿಗೆ ಬಂದಾಗ ಒಂದು ರೋಡ್ ಸೈಡ್ ಪೂರ ಇತ್ತಿನದೆ ಅವಿನ ಪೂರ ಧೈರ್ಯ ತೋಡಿ ತುಲಿ ಒಂದು ಪೂರ ಭಾರಿ ಶಾಪ್ ಹಾಕಿಂದೆ ಈ ಸೈಡ್ ಇಲ್ಲ ಒಂದು ಲಾಯರ್ ಉಂಟು ಶುಗರ್ ಕೇನ್ ಜ್ಯೂಸ್ ಲೈಮ್ ಸೋಡಾ ಪೊಟ್ಯಾಟೊ ಪಿಸ್ಟರ್ ಇದೇ ಮಾತ್ರ ಅವ್ರು ಎಂಜಾಯ್ ಮಾಡ್ಕೊಂಡ್ಬಂದೆ ನಮ್ಮ ಹಿಂಗೆ ಹೇಳ್ತೇನೆ ಮತ್ತೆ ನಮ್ಮ ಅಂಚಿಗೆ ಗೊತ್ತು ಇಂಚಿಗೆ ಜಾಸ್ತಿ ಆ ಸೈಡ್ ಕ್ಲೀನ್ ಬಂದೆ ಆ ಸೈಡ್ ಒಮ್ಮೆ ಮಸ್ತ್ ಚೇಂಜಸ್ ಆಗ್ತದೆ ಅಪ್ಗ್ರೇಡ್ ആണ് ಪಣಂಬುರ ಟೂರಿಸ್ಟ್ ಪ್ಲೇಸ್ ആണ് ಒಂದು ಪೂರ ದುಂಬೆ ಎತ್ತಿನ ಒಂದು ಪೂರ ಒಂದಿಲ್ಲ ನನ್ನ ಪೂವು ಆತ ಕ್ರಮೇಣ ಈ ಸೈಡ್ ನನ್ನ ಪೂರ ಮೊಕ್ಕಲ ಪೂರ ಉಂಡದೆ ಆ ಸೈಡ್ಗೆ ಶಿಫ್ಟ್ ಆಪ್ನ ಅಂತ ಸ್ವಲ್ಪ ಶಾಪ್ ತುಪ್ಪ ಐತೆ ಅಂಚಿ ಶಿಫ್ಟ್ ಆಪ್ನ ಈ ಶರ್ಟ್ ಒಂದು ಪೂರ ಇತ್ತು ದುಂಬೆ ನನ್ನ ಒಂದಿಲ್ಲ ಕ್ರಮೇಣ ಅಂಚೆ ಸ್ವಲ್ಪ ಆ ಸೈಡ್ ತಂದೆ ಒಂದು ಪೂರ ಇಕ್ಕಿಲ್ಲ ಕಣೆ ಉಂಟು ಆ್ಯಸ್ ಯೂಶುವಲ್ ಅಂಚೆನೆ ಉಂಟು ಟ್ಯಾಟು ಇಲ್ಲ ಒಂದು ನೀವು ಉಳ್ಕೊಂಡು ಗೋಬಿ ಹಂಚಿಗೆ ತಿಂದು ಕೂಲಿಯ ಕಿಡಿಗೆ ತಗೊಳ್ತೀನಿ ಮುಂದೆ ಬತ್ತು ತಿಂದು ಇನ್ನು ನನ್ನೆಲ್ಲ ಮುಗಿದೆ ಯಾನೊಂದು ಚೂರು ಟೇಸ್ಟ್ ಕೊಡೋಡ ಒಂದು ಅಂಚತ್ತು ಡ್ಯಾಡಿನ ಡಯಲಾಗ್ ಎನ್ನತ್ತು ಡಯಲಾಗ್ ಆರು ಏಪಲ್ ಐಸ್ ಪೀಸಿನ ತೂಣ ಮನ್ಪಿನಿ ಪುನಕುಬಾಡು ಮುಂಗೆ ಪುನರ್ದು ಯಾನ ಕೈಟ್ ಬಂತೀನಿ ಹಂಗೆ ಕೈ ನರಕ ಬೇಗ ಹೈಜಿನಿಕ್ ಲಜ್ಜಿದ ಆಲಜಿ ಕರ್ಮ ಮತ್ತೆ ಅವು ಮಲ್ಲ ಹೋಟೆಲ್ ಇರಲ್ಲ ಏರು ತಿಂಕಂದ ಕೈ ತೆಕ್ಕ ಲಕ್ಕ ಬೇರೆ
ಇಂಚೆನೆ ತಿನ್ನಗ ಪುರ ಅಂಚೆ ಬಂದಲ್ಲಿ ಬಕ್ಕೊಂಜಿ ನಿಕ್ಲೆ ಒಂಜಿ ಕಾಮಿಡಿ ಅನ್ಪೆ ಪಾನಿಪುರಿದ ಪನ್ಪೆರತೆ ಕೆಲದ ಪುಂಜೋಲೆಗೆ ಬಾರಿ ಇಷ್ಟ ಅಂದು ಒಂಜಿ ಇನ್ಸ್ಟಾಗ್ರಾಮ್ ತೂದಿತ್ತೇನು ಅಕುಲಿಗೆ ಅಂದು ಅಕುಲಿಗೆ ಗೊತ್ತಾಂಡೆ ಪಿಂಕನ್ ಗೈ ಬರ್ದು ಕೊರ್ಪಿನ್ಗೆ ಅಂಚೆ ಟೇಸ್ಟಿಗೆ ಅಂಚೆ ಪೂರ ಪುಂಜೋಲ ಅಂಚೆನೆ ಅಂಚೆ ಪನ್ಪಿನ್ ಪುಂಜೋಲೆ ಪೂರ ಅವೇ ಇಷ್ಟ ಅಂದು ಪಣ್ಣದು ಪಾನಿಪುರಿ ಪಣ್ಣದು ಐದಕ್ಕ ಎಂಕು ಒಂತೆ ಸಮಯ ಹಿಡಿದ ಪಕ್ಕ ನಾನು ಪಾನಿಪುರಿ ತಿಂಡ್ರೆನೆ ಪೋಂದಿದ್ದಾನೆ ಕೇರ್ನಂಗನೆ ಹೇಸಿಗೆ ಒಂದಿತ್ತು ಅಣ್ಣ ಕೆಲವದ ಕಡೆ ಟೆಡ್ಡೆ ಹೆಲ್ದಿ ಇಪ್ಪಿರು ದೇಪಣ್ಣ ಕೈಗೆ ಗ್ಲೌಸ್ ಬಾರ್ದು ಅದಮ್ಮೆ ನಮ್ಮ ಅಲ್ಪ ಪೂರ ಪೆಟ್ಸ್ ಪಾದ ಪಿದೈಡು ಒಂಜಿ ಉಪ್ಪುಣತ ಆ ಕಾಂಪ್ಲೆಕ್ಸ್ ಅಲ್ಪದ ಪೂರ ಹೆಲ್ದಿ ಉಂಡು ದೇಪಣ್ಣ ಹಾಕ್ಲು ಕೈಗೆ ರಡ್ಡಕ್ಲ ಗ್ಲೌಸ್ ಬಾರ್ದು ಕೆಲದಕ್ಲು ಕೈ ಉಣ್ಣದೆ ಗ್ಲೌಸ್ ಎಲ್ಲ ಬಾಡ್ದಿರು ಕೈ ಅಂಚೆನೆ ಬಾರ್ದು ಬೇರೆ ಮಾರೆ ನಾವು ಕೇರ್ನಂಗನೆ ಹೇಸಿಗೆ ಅದಮ್ಮೆ ಬಲೆ ಫ್ರೆಂಡ್ಸ್ ನಮ್ಮ ಒಂಜಿ ಗೋಬಿ ಹಂಚಿರು ತಿನ್ಕ ಅಡ್ಡಾನು ಒಂದು ರಿಯಲ್ ಗೋಬಿ ಹಂಚಿರ ಅತ್ತು ಒಂದು ಕಾರ್ನ್ ಒಂದು ಕಾರ್ನಿ ಗೋಧಿ ನಮ್ಮ ಅವಳು ತಿಂಪು ಜನ ಕುಡನಿ ಗಡ್ಡೆ ನಮ್ಮ ಏಪಲ್ಲ ಪೋದು ಅವು ಒಂದು ಮಂಚೂರಿಯನ್ ಇಮ್ಮೇನ ಒಂದುಲ ಉಂಡು ತುಕ್ಕ ಟೇಸ್ಟ್ ಬಿತ್ತಿಲ್ತುಂದು ಪಾಪ ಬಬ್ಲುಲ ಮೇರ್ಲ ಉಳ್ಳಾಡುಲ್ಲೇರು ಕಾಲ ಅದಕ್ಕೆ ಚರ್ಮದ ಇಷ್ಟ ಒಂದು ಪೂರ ತಿನ್ಪಿಜಾರು ಓಕೆ ಅಂಕುಲೊಂಜಿ ಬ್ಯಾಟಿಂಗ್ ಹಾಕುವ ಒಂದು ದಾಲ ಮೂಲೊಂಜಿ ನೀರಿಡು ಗೊಬ್ಬುಲ ಕಲಜಿ ದಾಲೆಜಿ ಕಾಲೆಂಜಿ ಇಡಿ ಮುಟ್ಟ ಬತ್ತದ ಒಂಜಿ ಗೋಬಿ ಹಂಚುರಿ ಬೊಕ ಒಂಜಿ ನೀರು ತೂಯಿಲಗ ಬೊಕ ಮೇನೊಂಜಿ ಗೋಲನ್ನು ಒಂದು ಇಂಚಿನ ಐಸ ವೇಟ್ ಏತು ಅಪ್ಗ್ರೇಡ್ ಹಾಕಿ ತುಲೆ ಒಂದು ಪೂರ ತುಲೆ ಹೆಲ್ಮೆಟ್ ಬ್ಯಾಗ್ ದಾಲ ಇತ್ತಿನ ಹಾಕಿನ ಐಟಮ್ಸ್ ಪೂರ ದೀಪನಂಚಿನ ತುಲೆಗೆ ಲೋಕರ್ ಭಾರಿ ಇನ್ನು ಹಾಕಿನದ ಅವಲ್ಲದ ಲಾಕರ್ದ ಸಿಸ್ಟಮ್ ಬೀಚಿಗೆ ಅವಲ್ಲಿ ಅಡ್ಡೆ ಒಂದು ಹಾಕಿನ ಇಂಪ್ರೂವ್ಮೆಂಟ್ಸ್ ಹಾಕಿನ ಭಾರಿ ಅದಾ ಅವಲ್ಲಿ ಒಂದು ಎಂಕುಲು ಬೀಚಿಗೆ ಖಾಲಿ ಒಂಜಿ ಗೋಬಿ ಹಂಚಿರಿ ಬಕ ಇಮೇನ ಒಂಜಿ ಗೋಲ ತಿಂದ್ರೆ ಬರ್ತಿಲ್ಲ ಕಾಂಡ ನೀರಿಡು ಗೊಬ್ಬರ ಅದಕ್ಕೆ ಜಿಜಿನ ಏನು ಓಲಾಣಲ್ಲ ಒಂಜಿ ಪೋಂಡ ನೀರಿಡು ಗೊಬ್ಬೆ ಮಾರೆ ನೀರಿಡು ಕಾರ್ ದೀಕಾಂದ ಮನಗನೆ ಹೋಗಿ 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 ಇಂದು ಲೇಟ್ ಆಗಿದೆ ಹೋಗಿ ಹೋಗಿ ಇಂದು ಬನೋದು ಇತ್ತೆ ಆಂಡ ಮಲ್ಲೆಜಿ ಒಂಜಿ ಬೀಚದ ಸೈಡ್ ಒಂಜಿ ಬರ್ತದೆ ಎಂಕೊಂಜಿ ಎಂಕುಲು ಕುಡೊಂಜಿ ಬೀಚ್ ಪೋಂಡ ಅಲ್ಪ ನೀರದ ಸೈಡ್ ಪೂರ ಡ್ಯಾನ್ಸ್ ಪೂರ ಮನ್ಪುವ ದಾಲ ಮನ್ಪೆರಾಯ್ಜಿ ಕಾಲಿಂಜಿ ಆತು ದೂರಾಡ್ದು ಒಂಜಿ ಗೋಬಿ ಹಂಚಿರಿ ತಿಂದ್ರೆ ಬರ್ತಿಲ್ಲ ಕಾಂಡ ದಾದಮ್ಮೆ ಇನ್ನೊಂಜಿ ನಿನ್ನೊಂಜಿ ಕಾಲ ಕಟ್ಟ ಹೊನ ಒಕ್ಕಲು ಮೆರ್ನ ಫೋನ್ ಬರ್ತನ ತನಕ ಬಲ್ಲೆ ಬಲ್ಲೆ ಗೇತು ಶುಭ್ರ ಸೀನರಿ ಮಾಡಿ ಭಾರಿ ಶೋಕುಣ್ಣದು ನ್ಯಾಚುರಲ್ ಗಾಳಿ ಫ್ಯಾನ್ ಪಾಡ್ಲ ಕಂಡದ ಇಂಡಿಯಾಗಲ್ಲ ಪಕ್ಕ ಮೆರೆಗ್ಲ ಏನ ಕಣ್ಣನಿಗೆ ಚರ್ಮುರಿ ಭಾರಿ ಇಷ್ಟ ಆಗಿದೆ ಚರ್ಮುರಿ ಸ್ವಲ್ಪ ತುಂಡಿ ಆಗಿದೆ ಭಾರಿ ಶೋಕುದ ಸೀನರಿ ಮಾಡಿ ಕಪ್ಪಲಿಗೆ ಭಾರಿ ಶೋಕುದ ಸೀನರಿ ಕೊಂಚ ಏನ ಕಣ್ಣನಿಗೆ ಚರ್ಮುರಿ ಬಣ್ಣ ಭಾರಿ ಇಷ್ಟ ಅಂತ ಚರ್ಮುರಿ ತೆತ್ತೊಂಡು ಅದೇ ಅಂಚಿನ ದಾಲ ಐತಿ ಖಾಲಿ ಗೋಲ ಬಕ್ಕ ಒಂದು ಚರ್ಮುರಿ ಬಕ್ಕ ಗೋಬಿ ಉಂಟು ಒಂದು ಲೇಸ್ ಪ್ಯಾರೋ ಅದ ಲೇಸ್ ಪ್ಯಾರೋ ಬೀಚ್ ರೆಸ್ಟೋರೆಂಟ್ ಭಾರಿ ಶೂಟ್ ಉಂಟು ಸುದೀಪ್ಲ ಭಾರಿ ಶೂಟ್ ಉಂಟು ರೆಸ್ಟೋರೆಂಟ್ ಬೇರೂಲೇರು ಮೆಡ್ಯಾಡಿ ಅದೇ మన ಕಾರ್ ఉన్నది ಅಂಚಿನುಂಡು ಈ ಸೈಡ್ ಅದೇ ಬತ್ತ ಆ ಎಕಡೋರಿ ವಾಚ್ಮ್ಯಾನ್ ವಿಸಿಲ್ ಪಾಡ್ದು ಗಿಡತ್ತೆ ಆಂಡಲ ನೆಕ್ಲೆ ಕೆಲವದಕ್ಕೆ ಬಾಸೆ ನಿಂತಿದ್ದಾರೆ ಬಾಸೆ ಸ್ವಲ್ಪನೇ ಕೆಲವದಕ್ಕೆ ಗಿಡತ್ತು ನಮ್ಮ ಕೋಪಿನೇ ಪಾಪಕ್ಕೂ ಒಂದಿರಲಿಲ್ಲ ಬಬ್ಲೂಲಿ ಬಬ್ಲು ದುಡ್ಕ್ಲೋ ಬಾಬು ಓಕೆ ಬಬ್ಲು ಆಯ್ ಹೊಡಿತು ಒಂದುಲ್ಲೆಯ ಅಂಡು ಫೈನಲಿ ಎಂಕ್ಲು ಒಂಜಿ ಇಲ್ಲ ಒಂಜಿ ಲ್ಯಾಂಡ್ ಆಯ ಅಕ್ಕಳು ಒಂಜಿ ಕಾರ್ ಪಾರ್ಕಿಂಗ್ ಮಂತೊಂದುಲ್ಲೆರು ಆನ ಬಿಚ್ಚು ಬಬ್ಲು ಪೂರ ಪೋನುಲ್ಲ ಆಯ್ ಪಣ್ಣ ಪಾಪ ಪಡಿಕೆ ಹೊತ್ತದು ಪೂರ ಆಯ್ ಔಟ್ ಸೈಡ್ ಓಲ್ಲ ಮನ್ಪುಜಿ ಎಂಗ್ಲ ಬಬ್ಲು ಅದಮ್ಮೆ ಬೇಗ ನನ್ನ ಎಂಕುಲು ಕೋಡೆ ಎನ್ನದಿತ್ತು ಲಾಂಗ್ ಪೋಪುನಾಂಡ ಇಮ್ಮೆಗ್ ಕಾರ್ಪೆಟ್ ಸ್ಮೆಲ್ ಅವು ಪಂಡ ನಾಯಿ ಪ್ರತಿ ಒಂಜಿ ನಾಯಿ ಇಮ್ಮೆ ಅಂದತ್ತು ಪ್ರತಿ ಒಂಜಿ ನಾಯಿಲ ಮೂಸುನತಿ
ಅವು ಪಡಿಕೆನ ಮೂಸೊಂದು ಪೋಪಿಂಗೆ ಅಲ್ಪನೇ ಸ್ಮೆಲ್ ಪಡಿಕೆ ಮೈಪುನು ಐಕೆ ಎಂಕುಲು ಡಿಸೈಡ್ ಬಂದಿತ್ತು ನನ್ನ ಇಮ್ಮೇನ ಪಿದೆ ಕೊನೊಂಡು ಓಲ್ಲ ಮೈಪೂಜಿ ಮೈತುಜಿನಲ್ಲ ಭಾರಿ ಎಫೆಕ್ಟ್ ಉಂಡು ಗೊತ್ತಾಂಡಿ ಅಂಚದು ಎಂಕುಲು ಎನ್ನದಿತ್ತ ಇಮೆ ಪಡಿಕೆ ಅಂತಿದ್ದು ನನಗೆ ಒಂದು ಕಾರ್ಪೆಟ್ದ ಸ್ಮೆಲ್ ಅವೇನೆ ಬತ್ತೊಂದು ಕಾರದ ಪಿರಾವುಡು ಅವೇನೆ ಮೂಸುದು ಮೈಪೇದ ಅದಮೆ ವಿಜ್ಜು ಅವೇನೆ ಮೂಸುದು ಮೈಪೇತ ಅಂದು ಅಂಚ ಪ್ಲಾನ್ ಪಾಡ್ದಿತ್ತ ಬಕ್ಕ ಎಂಕುಲು ಲಾಂಗ್ ಹೋಯ್ ಜತೆ ಮೇಜಿನ ಇಮ್ಮೆನ ಪಡಿಕೆ ಬಿಲ್ಕುಲ್ ಕೊಪ್ಪುಜಿ ಬೇಗ ಐಟು ಬುರುಡಿ ನಾನು ಇನ್ಸ್ಟಾಗ್ರಾಮ್ಲು ತೂದಿತ್ತೆ ಅವು ಬರ್ಸದ ಟೈಮ್ಗೆ ಪಾಪ ನಾ ಇಲ್ಲ ಮೂಸೆಲ್ಲ ಒಂದು ಅಪ್ಪಜಿ ಪಣ್ಣ ನೀರು ಪೂರ ಬರ್ತದು ಐತ ಪಡಿಕೆದ ಸ್ಮೆಲ್ ಪೂರ ಕೂಪುಣದಿ ಅಂಚ ಈಗ ಅಂಚೆ ಉನ್ನತಿ ಇಲ್ಲ ಬುಡಿ ಪೆಟ್ಟುಕೊಂಡಿದ್ದೆ ರಪ್ಪ ಪೋದು ಕಾರ್ ಪೆಟ್ಟುಬೋದು ಸುಯ್ ಅಂದ ಮೈ ಇದು ನಮಕ್ಕೆ ಅಂಚೆ ಜೀವಗಲ್ಲ ಗೊತ್ತಿಲ್ಲ ಕಾಪನ್ ಪಡಿಕೆ ಇಂಕು ಅಂಚೆನೆ ಇತ್ತೆ ತುಳಿ ಅವಸ್ಥೆ ತುಳಿ ಕಾರ್ ಪೆಟ್ಟುಬೋದು ಸುಯ್ ಪುರು ಮೈಪೆ ಉಂಟುಲಿ ಅನ್ನ ಡೋರ್ ತಿಪ್ಪೆ ಬಲೆ ಬಲೆ ಯಾವ ನಿಕ್ಲ ಸೇರಿ ಬಲ ಆಯ್ ಪಡಿಕೆ ಬರ್ತದೆ ಉಪ್ಪು ಬಲೆ ಕನ ಹುಲೆ ಕನ ಬಲನೆ ಜಯ್ಯ ಬಲನೆ ನಮ್ಮೆ ಆಯ್ ಅಂಚಿ ಬಲಿಪೆ ಬಲನೆ ಬೆಲೆ ನಮ್ಮೆ ಬಲನೆ ಬಪ್ಪನ ಇಜ್ಜನೆ ಬಿಜು ಬಿಜು ಅವು ಭಾರಿ ದೂರ ಎಲ್ಲ ಮುರು ಅಂತೆ ಬಡಿಕೆ ಬಂದು ಕೊಟ್ಟಲ್ಲ ಕಾರ್ಮಿ ಬಟ್ಟು ಸೋನ ಬಟ್ಟ ಹಾಂ ಆಗಿತ್ತು ಅಲ್ಕೊಂದು ದೀಪಾಗಿ ಅವರು ಒಂದು ದೀಪ ಚಿತ್ರವನ್ನು ಈ ಅಲ್ಪ ನಮ್ಮ ಇತ್ತೆ ಅಲ್ಪನ ಮೇಯ್ಪಿ ಅಲ್ಪ ಕುಂಟಿಜ್ಜಿ ಓ ವೀಟ್ ಪಾಪ ಆ ಜಾಗ ಡೇರ್ಪಲ ಹಿಂಗಲ ಬಾತ್ರೂಮ್ದ ಪಿದ ಇಡು ಕಾರ್ಪೆಟ್ ಪೂರ ಅರ್ಧಬಾರ್ದೆ ನಿಂಬೆ ಪೂರ ಇಟ್ಲ ಕಾರ್ಪೆಟ್ ಇಡು ಪಡಿಕೆ ಉಂಟು ಅಲ್ಲಿ ಇತ್ತೆ ಅಲ್ಪನೆ ಪಾಪ ಮೈತಿ ಪಡಿಕೆ ಹೊತ್ತು ದಾಲ ಬಲ್ಲೆ ನಾನು ಕುಂಟು ನಾಟಂದ್ರೆ ఆయన ಪಡಿಕೆ ಜೂಲಿ ಮೇಯ್ತದಾನಿಲ್ಲ ಜೂಲಿ ಮೇಯ್ತಿ ನಾವೇನು ಒಂದೆಟ್ಟು ಒರೆಸುದು ಎಂಜಿ ಮುಲ್ತಾನೆ ನಮ್ಮ ಊರ್ದಾನೆ ಒಂಜಿ ಪಣಮೂರು ಬೀಚಿಗೆ ಒಂಜಿ ತಿರ್ಗದೊಂಜಿ ಗೋಬಿ ಹಂಚಿರಿ ಬಕ ಇಮೇನೊಂಜಿ ಗೋಲ ಬಕ ಮೇರೆ ಯಜಮಾನ್ರೊಂಜಿ ಎಂಜಿನ ಚರ್ಮುರಿ ತಿಂದೇರು ಅಂಚ ಸೊ ವೀಡಿಯೋ ಇಡೆಗೆ ಎಂಡ್ ಮಂತೊಂದಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತಿರಗಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್.